ಶೋಕ್ ತೋಜುಂಡಿತ್ತೆ ರಾತ್ರಿ ಒಂದು ಎಂಟ್ರಿ ಗೇಟ್ ಬಾರಿ ಶೋಕ್ ಉಂಟು. ಶೋಕ್ ಇತ್ತನ ಮಿತ್ರನ ಸ್ಕೂಲ್ ದೊಡ್ಡದು ಬೈದಂಡತ ಈ ಬೈ ಜನ ಸ್ಕೂಲ್ದ ಈ ಫಸ್ಟ್ ಟೈಮ್ ಮೈಸೂರು in the church ಏನ ಪೂರ ತಿರುಗದ ಬತ್ತದ ಚೆಕ್-ಇನ್ ಮಾಡ ಲಗೇಜ್ ಪೂರ ಮಿತ್ತುಕೊಂತ ಖಾಲಿ ಕಾರ್ ಪಾರ್ಕಿಂಗ್ ಕಾರ್ ಪಾಡ್ನಿ ದಾಯಬಣ ಮೂಲು ಹನುಮಂತು ಪನ್ಪಿನ ಒಂಜಿ ನಾಟಿ ಸ್ಟೈಲ್ ರೆಸ್ಟೋರೆಂಟ್ ಉಂಡುಗೆ ಮಸ್ತ್ ಫೇಮಸ್ಗೆ ಐಕ್ ಅವೇ ಟ್ರೈ ಮಲ್ಪಕ ಅಂದು ಎಂಗೆ ಗಾಡಿ ಪೋಯ ಅವ್ಲು ಪಾರ್ಕಿಂಗ್ ಇಜ್ಜಿ ಅಂಚೆತ್ತೆ ಗಾಡಿನ ಹೋಟೆಲ್ದ ಅಲ್ಪ ಉಂಟದ ರಡ್ಡ್ ಆಟೋ ಮಲ್ತದ ಪೋಂದುಲ್ಲ ನಾನು ತೂಡ ಅಲ್ತದ ಆದ ಅವಸ್ಥೆ ಆತ ಫುಡ್ ಗೊತ್ತು ಜಂಗಲ್ ಪನ್ಪಿನಕ್ಕೆ ನೀನು ಪೋದು ತಿಂದಿ ಬೊಕ್ಕನೆ ಗೊತ್ತೆ ಅಂಚ ಸಾಕು ನೀನು ಸಾಕು ಮೇರೆಗ ಡ್ರೈವ್ ಮಲ್ತದ ರೂಮ್ದ ಸ್ಪಾನ್ಸರಿಂಗ್ ವಿನೀತನ ಎದುರು ಪುಲ್ದೆ ಪೋಡಿಗೆ ಆಗ ಟರ್ನ್ ಆನಾಗ ಈ ಬೂರಾಡಂಬೆ ಡಬ್ಬಿ ಕಾಸು ಮಾಡ್ಲಕ್ಕ ರಾವಲಿ ಮಾರ್ರೆ ಏನ ನೈಟ್ ಲೈಫ್ ಉಂಡು ಒಂದು ಚೂರ ಆಂಡಲ್ಲ ನಮ್ಮ ಕುಡ್ಲ ಉಡುಪಿದೆಲ್ಲ ಕತ್ತ ಬೇಗ ಜೆಪ್ಪು ಇರತ್ತೆ ಕುಡ್ಲ ಉಡುಪಿಡು ಪೂರ ಬೇಗ ಬಂದಾಪುಡು ಮಟನ್ ಪುಲಾವ್ ಮಸ್ತ್ ಸಿಂಪಲ್ ರೂಮ್ಗೆ ತೊಂದಿನಿ ಖಾಲಿ ಇದೆ ಬೆಡ್ ಮೂಲೊಂಜುಂಡು ವಿಂಡೋ ಬೊಕ್ಕ ವಾಶ್ರೂಮ್ ಉಂಡು ಅದನ್ನ ಡ್ರೆಸ್ಸಿಂಗ್ ಟೇಬಲ್ ಹಾಕೊಂಡು ಬೊಕ್ಕ ಮುಲ್ಪ ಬಾಲ್ಕನಿ ಮೇನ್ ರೋಡ್ ಏನು ತೋಜುಂಡು ಎಂಕಲ್ ವನಸ್ಮತ ಅದ ಹನುಮಂತ ಅಂತ ಹೋಟೆಲ್ ಪೋದಿತ್ತ ಮುಲ್ತ ಸ್ಪೆಷಲ್ ಏನ ಮಟನ್ ಪುಲಾವ್ ಬೊಕ್ಕ ಮಟನ್ದ ಏನ ಪುರ ಸ್ಪೈಸಿ ಸಾಯಿಗ ಖಾರ ಅಂಡಿಗೆ ಅಂಚ ವನಸ್ಪುರಂ ಅಂತದ ಬತ್ತ ಎಡ್ಡೆತ್ತಂಡ ಓಕೆ ಎಂಕ್ಲ್ ರೂಮ್ ಬತ್ತ ನನ್ನ ಚೂಚುನತೆ ಎಲ್ಲ ಗೊತ್ತು ಎಲ್ಲದ ಪ್ಲಾನ್ ಆವಡ್ ನನ್ನ ದಾದ ಶೀ ಸಾಯಿಗ ಒಂಚೂರು ದಾದನ ಶೀತ ಇಲ್ಲ ಕಾತಂಡು ಗೊತ್ತಂಡಕ್ಲೆ ಅಂಚ ಗುಡ್ ನೈಟ್ ಸಾಯಿ ಫೋನು ಕಾತಂದುರ್ಲೆ ರೈಕ್ ಬೇಗ ಬೇಗ ಗುಡ್ ನೈಟ್ ಪನ್ಪೇನ್ ಗುಡ್ ನೈಟ್ ಪಲ್ಲೆ ಬಾಯ್ ಬಾಯ್ ಸಿ ಯು ಎಂಕಲ್ ಮೈಸೂರು ಉಡುಲ್ಲ ಪಲ್ಲೆ ಸಾಯಿ ಗುಡ್ ಮಾರ್ನಿಂಗ್ ಎಂಕ್ಲೆಗ ಲಕ್ಕನಾಗನ ಎದುರುಡು ಚರ್ಚ್ ತೋಜುಂಡು ಸೇಂಟ್ ಫಿಲೋಮಿನಾ ಬಾಲ್ಕನಿ ಇಡ್ದು ಶೋಕ್ ವ್ಯೂ ಚರ್ಚ್ದ ಚಾಮುಂಡೇಶ್ವರದ ಇನ್ನರೆ ಬಂಡ ಇನ್ನರೆ ಗೂಗಲ್ ಗೈಡ್ ಸರಿ ಇಜ್ಜಿ
ಪನ್ನಡ ಗಜವದನ ಎತ್ತರ ನನೆತ್ ಬಿಂಟುಂಡು ಮಲ್ಲೆ ಜೈ ನಿಮಿಷಂ ಎಂಗಲಿ ನಿನ್ನ ಭಜನೆ ಮುಗಿಯೋಟಲ್ಲ ಗಾಡಿ ಜಪ್ಪು ಚಾಮುಂಡಿ ಬೆಟ್ಟಕ್ಕೆ ಬತ್ತಾ ಬ್ರೇಕ್ಫಾಸ್ಟ್ ಪೂರ ದಾಲ ಆತಜಿ ಮಕ್ಕಳು ದೇವಸ್ಥಾನಕ್ಕೆ ಪೋದ್ ಬರ್ತದ ಯಾಂಗ್ ಗಾಡಿ ಹಿಡ್ಕುಲು ನಾಲ ಮಕ್ಕಳು ಪೋದ್ ಬರ್ಪೇರ ಅಂಚ ನಮ್ಮ ಹಣ್ಣು ಪೂಂಜಿರುತ್ತೆ ಚಾಮುಂಡಿ ಬೆಟ್ಟದ ಮಲ್ಲೆ ಜೈ ಹಣ್ಣು ಪೂಂಜೆ ಮಾರ್ರೆ ನಿಖಲು ಒಂಜಿ ಏತ್ ಡಿಸ್ಟರ್ಬೆನ್ಸ್ ನಮ್ಮ ಹಣ್ಣು ಪೂಂಜೆರ್ ಮುಲ್ತ ವಿಶೇಷತೆ ದಾದ ಅಂತ ಪನ್ಪೇರ ಆರ್ಲ ಓದುದೆ ಪನ್ಪಿನಿ ಅಣ್ಣ ಕನ್ನಡಡ್ ಮಲ್ಲೆಜ್ಜಿ ನಡಪುಣ ಪಲ್ಲೆ ಹಣ್ಣು ಪೂಂಜೆರೆ ಮಲ್ಲೆಜ್ಜಿ ಪನ್ಬೆ ಶ್ರೀ ಚಾಮುಂಡೇಶ್ವರಿ ಪೌರಾಣಿಕ ಹಿನ್ನೆಲೆಯುಳ್ಳ ದೇವತೆಯಾಗಿದ್ದು ದೇವಿ ಮಹಾತ್ಮೆ ಪುರಾಣದ ಪ್ರಮುಖ ದೇವತೆಯಾಗಿದ್ದಾರೆ. ಪೌರಾಣಿಕ ಹಿನ್ನೆಲೆಯ ಈ ಶಕ್ತಿ ದೇವತೆ ಬೆಟ್ಟದ ಮೇಲೆ ವಾಸವಾಗಿದ್ದ ಮಹಿಷಾಸುರನನ್ನು ವಧಿಸಿದಳೆಂಬ ಕತೆ ದೇವಿ ಮಹಾತ್ಮೆಯಲ್ಲಿ ವರ್ಣಿತವಾಗಿದೆ. ಶ್ರೀ ಚಾಮುಂಡೇಶ್ವರಿಯಿಂದಲೇ ಈ ಬೆಟ್ಟಕ್ಕೆ ಚಾಮುಂಡಿ ಬೆಟ್ಟ ಎಂಬ ಹೆಸರು ಬಂದಿದೆ. ಸ್ಕಂದ ಪುರಾಣದ ಮತ್ತಿತರ ಪ್ರಾಚೀನ ಗ್ರಂಥಗಳು 8 ಬೆಟ್ಟಗಳಿಂದ ಸುತ್ತುವರಿದ ತ್ರಿಮುಕುಟ ಕ್ಷೇತ್ರವೆಂಬ ಪವಿತ್ರ ಕ್ಷೇತ್ರವನ್ನು ಉಲ್ಲೇಖಿಸುತ್ತದೆ. ಅದರ ಪಶ್ಚಿಮ ಭಾಗದಲ್ಲಿರುವ ಚಾಮುಂಡಿ ಬೆಟ್ಟವು 8 ಬೆಟ್ಟಗಳ ಪೈಕಿ ಒಂದಾಗಿದೆ. ಚಾಮುಂಡಿ ಬೆಟ್ಟದಲ್ಲಿರುವ ಶ್ರೀ ಮಹಾಬಲೇಶ್ವರ ದೇವಸ್ಥಾನ ಅತ್ಯಂತ ಪ್ರಾಚೀನವಾದದ್ದು. ಹಿಂದೆ ಬೆಟ್ಟವನ್ನು ಮಹಾಬಲಾದ್ರಿ ಎಂದು ಸಹ ಕರೆಯಲಾಗುತ್ತಿತ್ತು. ಹಿಂದೆ ಚಿಕ್ಕದೊಂದು ದೇವಸ್ಥಾನವಿದ್ದು ಕ್ರಮೇಣ ಅಭಿವೃದ್ಧಿ ಹೊಂದಿ ಹೆಚ್ಚಿನ ಪ್ರಾಮುಖ್ಯತೆ ಗಳಿಸಿ ಶ್ರೀ ಚಾಮುಂಡೇಶ್ವರಿ ದೇವಸ್ಥಾನವೆಂಬ ದೊಡ್ಡ ದೇವಸ್ಥಾನವಾಗಿ ಅಭಿವೃದ್ಧಿಯಾಗಿದೆ ಎಂದು ತಿಳಿದು ಬರುತ್ತದೆ. 1799ರಲ್ಲಿ ಅಧಿಕಾರಕ್ಕೆ ಬಂದ ಮೈಸೂರು ಅರಸರು ಈ ಶ್ರೀದೇವಿಯ ಆರಾಧಕರಾಗಿದ್ದು ಶ್ರದ್ಧಾ ಭಕ್ತಿಯಿಂದ ದೇವಸ್ಥಾನವನ್ನು ಅಭಿವೃದ್ಧಿಪಡಿಸಿ ಅದನ್ನು ದೊಡ್ಡದಾದ ದೇವಾಲಯವನ್ನಾಗಿಸಿದ್ದಾರೆ ಹಾಗೂ ಹೆಚ್ಚಿನ ಮಹತ್ವ ತಂದಿದ್ದಾರೆ. ಚಾಮುಂಡಿ ಬೆಟ್ಟ ಚಾರಿತ್ರಿಕ ಹಿನ್ನೆಲೆಯಲ್ಲಿ ಹೊಯ್ಸಳ, ವಿಜಯನಗರ ಹಾಗೂ ಮೈಸೂರು ಅರಸರ ಕೊಡುಗೆಯಿಂದ 12ನೇ ಶತಮಾನದ ಹೊಯ್ಸಳ ದೊರೆ ವಿಷ್ಣುವರ್ಧನ ಹಾಗೂ 17ನೇ ಶತಮಾನದ ವಿಜಯನಗರ ಅರಸರ ಹಿನ್ನೆಲೆಯನ್ನು ಗುರುತಿಸಲಾಗಿದೆ. ಕ್ರಿಸ್ತಶಕ 1573ರಲ್ಲಿ ಚಾಮರಾಜ ಒಡೆಯರ ದೇವಿಯನ್ನು ಪೂಜಿಸಲು ಹೋಗುತ್ತಿದ್ದಾಗ ಅವರಿಗೆ ಸಿಡಿಲು ಬಡಿದು ಅವರ ತಲೆಯ ಕೂದಲೆಲ್ಲ ಉದುರಿ ಹೋದವೆಂಬ ಇತಿಹಾಸ ಹೇಳುತ್ತದೆ. ಶ್ರೀ ಚಾಮುಂಡೇಶ್ವರಿ ದೇವಸ್ಥಾನ ಚೌಕಾಕೃತಿಯಲ್ಲಿ ನಿರ್ಮಾಣವಾಗಿದೆ. ದ್ರಾವಿಡ ಶೈಲಿಯಲ್ಲಿ ಕಟ್ಟಲಾಗಿರುವ ದೇವಸ್ಥಾನ ಹೆಬ್ಬಾಗಿಲು, ಪ್ರವೇಶ ದ್ವಾರ, ನವರಂಗ, ಅಂತರಾಳ, ಗರ್ಭಗೃಹ ಹಾಗೂ ಪ್ರಾಕಾರಗಳನ್ನು ಹೊಂದಿದೆ. ಮಹಾದ್ವಾರದ ಮೇಲೆ ಸುಂದರವಾದ ಗೋಪುರ, ಗರ್ಭಗುಡಿಯ ಮೇಲೆ ವಿಮಾನ ಶಿಖರಗಳಿವೆ. 7 ಅಂತಸ್ತುಗಳ ಗೋಪುರ 19ನೇ ಶತಮಾನದಲ್ಲಿ ನಿರ್ಮಿತವಾಗಿದ್ದು ಪಿರಮಿಡ್ ಆಕಾರದಲ್ಲಿ ದ್ರಾವಿಡ ಶೈಲಿಯಲ್ಲಿ ನಿರ್ಮಿತವಾಗಿದೆ. ಶಿಖರದ ಮೇಲೆ 7 ಚಿನ್ನದ ಲೇಪಿತ ಕಲಶಗಳಿವೆ. ಧನ್ಯವಾದಗಳು. ನಾನು ನಿಮ್ಮ ಪ್ರೀತಿಯ ನಿತಿನ್ ಪುಂಜ. ಪಾರ್ಕಿಂಗ್ ಮಲ್ತಾ ಏನು ಹೊಳಿತೈತಲ್ಲ ಕ್ಲಾಸು. ಏತ್ಲ ಸಂತ ಉಂಟು ಮೂಲು പോകുന്നുണ്ട്.
ಫುಲ್ಲು ರಶ್ ಏನಿ ಫ್ರೈಡೇ ಬಂದು ಅಂಕಲ್ ಒಂದು ಶಾಪ್ ಕೆಲವುದೇ ತೊಂಡೆ ಒಂದು 1000 ಮುಟ್ಟದಾಗೆ ತೊಂಡೆ ಇಯರಿಂಗ್ಸ್ ಪೂರ ಶೋಕಿತ್ತನ. ನಾನು ಮೈಸೂರು ಮಲ್ಲಿಗೆ ದಿತ್ತೆ ಭಯಂಕರ ಪರಿಮಳ ಅವರೊಂದು ಏನಾಗಿತ್ತು ನಾವು ತಜಲ್ ಅವು ಉಂಡತೆ ಸೈಡ್ ಅವಳು ಬಾರೆ ನಾವು ಉಂಡ ಅವೇನು ಬಿಡ್ಪುತ್ತೆ ಮೂಲ್ಗೆ ತೊನ್ನೆ ಮುಲ್ತ ಇಡ್ಲಿ ಶೋಕುಂಡು ತಟ್ಟೆ ಇಡ್ಲಿ ಆತ ಚಾ ಚಪ್ಪೆ ಚಾ ಬಾಂಡು ಟೇಸ್ಟಿ ಬ್ರೇಕ್ಫಾಸ್ಟ್ ಒಂಜಿ ಗಟ್ಟಿ ಇಟ್ಕೊಂಡು ಅಯ್ಯಪ್ಪ ಗಾಡಿ ಮೇಲಕ್ಕೆ ಕೊನೋತ್ವೇರೆನ್ನ ಎಂಗ್ಲ ಬ್ರೇಕ್ಫಾಸ್ಟ್ ಒಂಜಾಂಡು ಇತ್ತೆ ಜೂಪ್ ಪಿದಡೊಂದುಲ್ಲ ಒಂದು ಬಾಕ್ಸ್ ಉನ್ನ ದೀಲೆ ಗಂಚನೆ ಒಂದು ಲಾಡ್ ತಿನ್ನೋದಿಲ್ಲ ಲಾಡ್ ಬಾ ದೊಂಬು ನಡಪರ ಒಂದಲ್ ಎಂಕಲ್ಲು ಪೈ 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 ಎಂಕಲ್ ಏನ ಎಂಕಲ್ ದೇವಸ್ಥಾನಕ್ಕೆ ಪೋದಿತ್ತೆ ಜೂಕ್ ಬತ್ತ ಅಣ್ಣ ಮೂಲ್ ಪಾರ್ಕಿಂಗ್ ಮಸ್ತ್ ತೀರ್ಥ ತಿಕ್ಕಿನಿ ಅಂಚೈತೆ ಪಾರ್ಕ್ ಮಾಲ್ತದ ಮುಲ್ಪ ಒಂದು ಪಾರ್ಕ್ ಮಾಲ್ತದಿತ್ತೆ ಜೂಕ್ ಪೋಪಿನ್ ಜೂಕ್ ಬಂದಿಲ್ಲ ಸಾಯಿ ಅವಳು ತುಲೆ ಲೆಪಡ್ ಕುಲ್ದಿನಿ ಮಿತ್ ದೂರ ಬೈದಿನಿ ಅಂಕಲ್ ಪಂಡ್ರಲ್ಲ ಅರ್ಪುಜಿ ಪೆತ್ತ ಗೊತ್ತೆ ಎಂಕಲ್ ಶ್ರೀ ಚಾಮರಾಜೇಂದ್ರ ಝೂಲಾಜಿಕಲ್ ಗಾರ್ಡನ್ ಡುಲ್ಲ ಚಾಮರಾಜೇಂದ್ರ ಜಯರಾಮಚಂದ್ರಗೆ ಪಿಕಾಕ್ ಉಂಡು ಪಿಕಾಕ್ ಸಾಯ್ ಏನ ಲೇಜಿ ಅಂದು చెప్తుంది బస్సు కొంచెం తప్పుకొని ಈ ಝೂತ ಪೂರ ಲೇಜಿಯ ಪೂರ ಜೆತೊಂದಿಲ್ಲ ಲಯಲ್ನ ಜೈದಲ್ ಅಂದ್ಯ ಮೈಸೂರು ಝೂಟ್ ಪೂರ ವೈಲ್ಡ್ ಅನಿಮಲ್ಸ್ ಪೂರ ಲೇಜಿ ಜೈದಿನಿ ಅಥವಾ ಗಟ್ಟಿ ವನಸ ಜೈದಿನ ಅಂದ ನಾವು ಮಧ್ಯಾಹ್ನದ ಪುರ್ತ ಬೈದು ಅಮ್ಮೇನು ಕೊರಂಗೆ ಕೊರಂಗೆ नेता जूत उधर दादा ಶ್ರೀ ಚಾಮರಾಜೇಂದ್ರ ಮೈಸೂರು ಎಂಚ ಬಂದಿದೆ ಬರ್ತದಿರಿ ಈಗ ಸೋಕಾಪುಂಡು ಅಂಡ ಬೇಜಾರ ಪ್ರಾಣಿ ಲೋಲ ದಾಲ ಆಕ್ಟಿವ್ ಇಜ್ಜಾನ ಸೋಕುಂಡು ಜೋಕ್ಲಿ ಪೂರ ಗಮ್ಮತ್ ಪೂರ ಸ್ಕೂಲ್ ಟ್ರಿಪ್ ಮುಲ್ಪ ಒಬ್ಬರುಂಡು ಪ್ರಾಣಿಲೂರ ನಿನ್ನಂಚಿನ ಲೈನ್ ಮಂಗಿಯಲ್ಲ ಮೊಕ್ಕ ಏನ ಲಯನ್ ಇತ್ತಂಡು ಟೈಗರ್ ಇತ್ತಂಡು ವೈಟ್ ಟೈಗರ್ ಇತ್ತಂಡು ಗೊರಿಲ್ಲ ಇತ್ತಂಡು ఒక ಅಣ್ಣನ ಬಡಿದಿತ್ತಲ್ಲ ಮಿತನ್ನ ಬಡಿದಿತ್ತಲ್ಲ ಸರಿ
ಎಂಚ ಫೀಲ್ ಆವೊಂದುಂಡು ಮೈಸೂರು ಕ್ಲೈಮೇಟ್ ಅದು ಪಾಡು ಮೈಸೂರ್ದ ಕ್ಲೈಮೇಟ್ ಸೂಪರ್ ಮಸ್ತ್ ಶೋಕ್ ಉಂಡು ಎಂಕ್ಲೆಗ್ ಒಂಚೂರು ಬಹರೆಯಿಂದ ವಿಂಟರ್ ಸ್ಟಾರ್ಟ್ ಆನಾಗ ಇಂಚೆನೆ ಅಂಚೆನೆ ಶೋಕ್ ಉಂಡು ಮಸ್ತ್ ಮಲ್ಲಗಲ್ಲಿದ್ದೆ ನಮ್ಮ ನಾರ್ಮಲ್ ಪಿಲಿಕುಲ ಝೂ ಕೇರ್ ಬೈದಾರ ಇರಿಗೆ ಇಂಚ ಫೀಲ್ ಆಪ್ ಮೈಸೂರು ಕಂಗ್ರಾಚುಲೇಷನ್ ಮಿಥುನ್ ಎಂಚ ಝೂ ವೆದರ್ ಬೇತೆ ಫುಡ್ ಪುರ ಮುಲ್ತ ಪೂರ ಉದಾಸೀನದ ನೆಪ್ಪು ತಿನ್ನಿ ಉಂಡಾಯ್ತಾ ಸಾಯ್ತುಲೆ ಬೇಬಿ ಬೇರ್ ಇಂಡಿಯನ್ ಗ್ರೇ ವೋಲ್ಫ್ ದೂರ ಬೈದೀನಿ ಇರ ಏನ ಜಲತರಂಗಿನಿ ಜಲತರಂಗಿನಿ ಅಲ್ಲ ತೂಪಿನಿ ಬೇಗೆಂಚ ಗೊತ್ತಂದ ಅಲ್ಲಿ ಸಾಯಿ ಮೂಲ್ತುಲೆ ಏನ ಆಯ್ ಪೂರ ಓದುದು ಪನ್ಪಿನಿಯ ಮಲ್ಲ ಗೈಡ್ ಲಕ ಮಂತೊಂದುಲ್ಲೆ ಏನ ಏನ ಅಲ್ಲಿ ನೀರು ಖಾಲಿ ಆಗ್ಬಿಡು ಅನ್ಕೊಂಡು ಜಲತರಂಗಿನಿ ಓಕೆ ಕಲ್ಲರ್ ಮೂಲ್ ತೋದ್ದೇವ ಆಮೇಲೆ ಮಾತ್ರ ಆಮೇಲೆ ಸಾಯ್ ಅವಳು ತೂಲೆ ಎಲಿಫೆಂಟ್ ತೂಲೆ ಕ್ಯಾಂಟೀನ್ ಉಂಟು ಇಂಕಲ್ ಚಾ ಮಧ್ಯಾಹ್ನದ ಒನಸ ಟೈಮ್ ಉಂಟು ಚಾ ಹೌದಾ ಕರ್ಮ ಜ್ಯೂಸಾ ಸೋಡಾನಾ ಸೋಡಾ ಅಣ್ಣ ಬೇಡಮ್ಮ ಸಾಯಿಗೆ ತೂಯಿನ ಪೂರ ಬೋಡು ಪಾನಿಪುರಿ ಓಯ್ ಓಯ್ ಮೆಲ್ಲ ಸಾಯ್ ವಾವ್ ಏತ್ ಬರ್ಡ್ ಸಾಯ್ ಬೋಲ್ದು ನವಿಲ್ ಆಕಲ್ ಮೀಟಿಂಗ್ ಇಡಲೇರಿ ಮೆನು ಬೋರ್ಡ್ ಬರೋ ಬರ್ಚಿ ಮಾರ್ರೆ ಏರ್ಲ ಕಾಣಬಾರ್ದು Yeah, finish.
ಉಂಡು ಝೂಕ್ ಪೂರ ಪೋದು ಒಂಜಿ ರಡ್ಡರ ಗಂಟೆ ತಿರುಗ್ಯಾ ಅತಣ್ಣು ಎಸ್ ಬೊಕ್ಕದಾದ ಮಂತ ಬೊಕ ಸೀದಾ ಎಕ್ಸಿಟ್ ಆನ ಒಂಜಿ ಹೋಟೆಲ್ ತೀಯ ಸೀದಾ ಬೊಗ್ಗ್ಯ ಅವಲ್ದಾದ ಫಿಶ್ ಚಿಕನ್ ಅದ ಚಿಕನ್ ಮೀಲ್ ತಾಲಿ. ಉಂಡ ತಾಲಿ ಎಡ್ಡೆ ಎತ್ತಂಡ ಮಸ್ತ್ ಸಿ ಬೇಂದಿ ಕಾಂಪರ್ ಮಸ್ತ್ ಮಸ್ತ್ ಎಡ್ಡೆ ಇರ್ತದೆ ಅಂದ ಅಂಚ ಬೊಕ್ಕ ಅಂಚ ವನಸ್ ಮಾತ ಆದಿತ್ತ ಎಂಕಲ್ ಮೈಸೂರು ಪ್ಯಾಲೇಸ್ ಪೋಂದುಲ್ಲ ಕೊಡೆ ರಾತ್ರಿ ಪೋದಿತ್ತ ಖಾಲಿ ಲೈಟ್ ಶೋ ಇತ್ತೀನಿ ಉಲಾಯ್ಪುರ ಪೋತುಜ ದಯಪಂಡ ಅವಿತ 9:30 ಬಂದ್ ಹಾಕೊಂಡು ಮಧ್ಯಾಹ್ನ ಚಾ ಬರ್ರೆ ಸಾಗರನ ಚಾಪರಲ್ಲೇ ಇದಿರಿಗೆ ಹಣ್ಣುಗಳ ಸಾಗರಗಳ ಒಡೆಯರ್ನೊಟ್ಟಿಗೆ ಮೀಟಿಂಗ್ ಉಂಡು ಪೂರರಿಗ್ಲ ಸಾಕಂಡು ಅಂಡ್ ಒಂಜಿ ಮಾತ್ರ ಆತ ಸೆಕೆದಾಲ ಇಜ್ಜಂಡ ವೆದರ್ ಮಸ್ತ್ ಎಡ್ಡಂಡು ಮುಗ್ದ ಮಧ್ಯಾಹ್ನ ಗೊತ್ತಾಯ್ತು ಎಂಕಲ್ ಆಕ್ಚುಲಿ ಝೂ ತಿರುಗಿನಿ ಮಧ್ಯಾಹ್ನ ಅವೇ ನಮ್ಮ ಊರುಡ್ಲ ಎಂಕಲ್ನ ಬಹರೆಂಡ್ಲ ತಿರುಗುದುಂಡ ಇಡೀ ಕರಾಚಿದ ಬೋಪಿನ ಒಂಜಿ ಬೆಗಾಡ್ದು ಹೋತು ಫುಲ್ ಸ್ವೆಟ್ ಒಂಚೂರು ಬೇಗ ರುಚಿ ಆತಾ ಮಧ್ಯಾಹ್ನ ಶೋಕ್ ವೆದರ್